ಮಾತಿರಿಗ್ಲ ವೆಲ್ಕಮ್ ಬ್ಯಾಕ್ ಟು ದ ಚಾನೆಲ್ ಕಾರ್ತಿಸ್ ಬ್ಲಾಗ್ಸ್ ಎನ್ಶೋಲ್ವರ್ ಮಾತೆಲ್ಲ ಅಂಡ್ ವಿಡಿಯೋ ಸ್ಟಾರ್ಟ್ ಆನಾಗನೆ ಒಂಜಿ ಕೆತ್ತಿನ ತೂಯಾರು ಕೆತ್ತಿದಾಯ ಪಣ್ಣ ತುಚ್ಪಾಯಿನಿ ಇನಿ ಎಂಕಲ್ನ ಇಲ್ಲಾಡು ಎಗ್ ದ ಸಾರ್ ಅಂಚಾದು ನಿಕಲೇಗ್ ವನಸ್ ಮನ್ಪುನಾಗ ಎಂಕು ನಿಕಲ ನೆನಪಾಂಡು ಸೊ ಅಂಚೆನೆ ಒಂಜಿ ಪಕ್ಕ ಒಂಜಿ ವಿಡಿಯೋ ಮಂತು ಬಿಡಿಯೆ ಸೊ ಇತ್ತೆ ಗುರುವಾರ ಮಧ್ಯಾಹ್ನ ಒಂಜಿ ಮುಕ್ಕಾಲ್ ಆತನು ನಾನು ಒಂಜಿ 2 ಗಂಟೆಗೆ 10 minutes ಅದನ ಉಂಡು ಉದಾಸಿ ನಾ ಒಂದೊಂದು ದಾಯಪಂಡ ಪಿದಡ್ರೆ ಉಂಡು ಎಂಕ್ ತನಿಷ್ನು ಶಾಲೆಗೆ ಪೋದು ಪಿಕ್ ಮನ್ಪರಿ ನೀ ಅವು ಎನ್ನ ಬೇಲೆ ದಾಯಪಂಡ నా హస్బెండ్ బిజీ ఉలేరు వనస్పుర ఆద్ దురాడల పిదడును పండ మస్తు ఉదాసిన ఇంక జాస్తి జస్ట్ 2 minutes ಆತೆ ಡ್ರೆಸ್ ಒಂಜಿ ರಪ್ಪ ಚೇಂಜ್ ಮಾಡ್ತದ್ದು ಪೋಪುನು ರಪಕ್ಕ ಪಿದಡ್ನು ರಪಕ್ಕ ಶಾಲೆಗೆ ಪೋಪುನು ರಪಕ್ಕ ತನಿಷ್ನಲೆದ ಬರ್ಪುನು ರಪಕ್ಕ ಬೊಕ್ಕ ಬಾಕಿದ ಪೂರ ಬೇಲೆ ಮನ್ಪರೆ ಉಂಡು ಸೊ ಅಂಚ ಇನ್ನಿತ್ತ ಮಧ್ಯಾಹ್ನದ ಇತ್ತೆದ ಕತೆ ಲೇಟೆಸ್ಟ್ ನ್ಯೂಸ್ ಇನ್ನಿತ್ತ ಗುರುವಾರದ ಕತೆ ಸೊ ವಿಷಯದಾದ ಗೊತ್ತುಂಡೆ ಅಂಚನೆ ವಿಡಿಯೋ ಮನ್ಪರೆ ಒಂಜಿ ಇತ್ತೆ ಒಂಜಿ ಕ್ವೆಶನ್ ಆನ್ಸರ್ ಮನ್ಪರೆ ಉಂಡು ಲಾಸ್ಟ್ ಟೈಮ್ ಒಂದು ವರಮಹಾಲಕ್ಷ್ಮಿದ ವಿಡಿಯೋ ಪಾಡ್ದಿತ್ತೆ ಪಟಂಗ ಹಾಕದಿನ ಚಿಚಾಟ್ ವಿಡಿಯೋ ಐಟಿ ಆನೇನ ರಂಗೋಲಿದ ಕತೆ ಪಂಡದಿತ್ತೆ ಅಪ್ಪಾಗ ಒರಿ ಕಮೆಂಟ್ ಸೆಕ್ಷನ್ ಒಂಜಿ ಕ್ವೆಶನ್ ಕೇಂದಿರ್ ಆರ್ಲ ಯೂಟ್ಯೂಬರೇ ಇತ್ತೆ ಆನು ಆರೇರು ಅಂದಲ ಪನ್ಪೆ ಬಟ್ ಫಸ್ಟ್ ಆನ ಕ್ವೆಶನ್ ದಾದ ಅನ್ ಪನ್ಪೆ ಆನ ಕ್ವೆಶನ್ ದಾದ ಇತ್ತಿನ ಪಂಡ ಊರುಡ್ ಪೂರ ರಂಗೋಲಿ ಪಾಡು ಜರ ಇರ್ವೋಲ್ ಪಾಡೊಂದಿತ್ತೀನಿ ಪಣ ಅಂಚ ಮೇಲ್ ಓಲ್ ಇತ್ತೀನಿ ಪನ್ಪುನ ಕ್ವೆಶನ್ ಗಿತ್ತೆ ಆನ್ಸರ್ ಬೋಡತ್ತೆ ಸೊ ಯಾರು ಉದ್ದ ಟೈಪ್ ಮನ್ಪುನ ಬದಲು ಅಥವಾ ಇಂಚೆ ಏನಲ್ಲ ಹೊಸ ಬೇರೆ ಎಲ್ಲ ಇತ್ತು ನಾಕಲೆಗ್ಲ ಎನ್ನ ಬಗ್ಗೆ ಗೊತ್ತು ಪುಜತೆ ಸೊ ಅಂಚಾದ ವೀರ್ಯಡ ಆನ್ಸರ್ ಮಂತ ಹುಡ್ಕ ಅಂತ ಪನೊಂದುಲ್ಲೆ ಯಾನು ಫಸ್ಟ್ ಓಲ್ ಇತ್ತಿನ ಪಂಡ ಇರುತ್ತೆ ಊರೋಡುಲ್ಲರು ಬ್ಯಾಂಗ್ಳೂರತ್ತೆ ಸೊ ಯಾಲ ದುಂಬು ಮದಿಮೆದ ದುಂಬು ಎನ್ನ ಪೇರೆಂಟ್ಸ್ ನೋಟಿಗಿತ್ತೀನಿ ಬ್ಯಾಂಗ್ಳೂರು ಸೊ ಅಂಚಾದ ಅಲ್ಪ ಇರಗ್ ಗೊತ್ತು ಪುಡು ಆಲ್ಮೋಸ್ಟ್ ಮಾತಿರ್ನ ಇಲ್ಲದ ಎದುರುಲ ರಂಗೋಲಿ ಉಪ್ಪುಂಡು ಸೊ ಆ ನೇಚರ್ ಮಲ್ಲ ದಿನತೆ ಸೊ ಒಂಚದವೆನ್ ತೂದು ಎಂಕಲ ಒಂಚೂರು ಇಂಟ್ರೆಸ್ಟ್ ಬರ್ತದೆ ಯಾಲ ಕಲ್ತದೆ ಯಾಲ ಪುಡು ಓದಿತ್ತೆ ಒಂದು ರಂಗೋಲಿದ ಸ್ಟೋರಿ ಯಾನ್ ಫಸ್ಟ್ ಇತ್ತೀನಿ ಅವಳು ಇತ್ತೆ ಬತ್ತೀನಿ ಮೂಲು ಫಸ್ಟ್ BANGALOR ಇತ್ತೆ ಬೊಕ್ಕ ಇತ್ತೆ ಸೇಮ್ ಸ್ಪೆಲ್ಲಿಂಗ್ ಬಿ ಎರೇಸ್ ಮನ್ಪ್ಲೆ ಎಂ ಬೈದನು ಸೊ ಅಂಚ ಒಂದೆಕ್ ಆನ್ಸರ್ ಸೊ ಇತ್ತೆ ಆ ಕ್ವಶನ್ ಕೇಂದಿನ ರೇರ್ ಗೊತ್ತುನೆ ಆನ ಬಗ್ಗೆಲ್ಲ ಪನ್ಪೆ ದಯಪಂಡ ಬೊಕ್ಕ ಪನ್ಪೆ ಆನ ಪುದರ್ ವಿದ್ಯಾ ಶೆಟ್ಟಿ ಅಂದ್ ಆನ ಚಾನಲ್ ದ ಪುದರ್ ವಿದ್ಯಾ ಶೆಟ್ಟಿ ವ್ಲಾಗ್ಸ್ ಅಂದ್ ಆನ ಮನ್ ಫೇವರೇಟ್ ಕನ್ನಡ ವ್ಲಾಗ್ಸ್ ಸೊ ಇತ್ತೆ ಯಾನು ಒಂಜಿ ಮೂಜಿ ಜನತ ಸುಮಾರು ಜನತ ವಿಡಿಯೋಸ್ ತುಪ್ಪೆ ವ್ಲಾಗ್ಸ್ ತುಪ್ಪೆ ದಯಪಂಡ ಹೆಂಗ್ ವ್ಲಾಗ್ಸ್ ಯಾನ್ ಬ್ಲಾಗರ್ ಆಯ್ನ ಕಾರಣ ಯಾನ್ ಬೇತೆಗುಲ್ದಾದ ಪೂರ ವ್ಲಾಗ್ಸ್ ಮನ್ಪೇರು ಏತ್ ಇಂಟ್ರೆಸ್ಟೆಡ್ ಅದು ಪುಂಡು ಅಕ್ಕಲ್ಲ ವ್ಲಾಗಿಂಗ್ ಸ್ಟೈಲ್ ತುಪ್ಪೆ ಬೊಕ್ಕ ಪಡ ಬೇತಕಲ ಕಲ್ಪನಾ ಮಸ್ತ್ ಪುಣ ಅವುಲೆ ಸ್ಟೋರಿ ಡಿಫ್ರೆಂಟ್ ಸೊ ಯಾನ್ ಇತ್ತೆ ಒಂಜಿ ಮೂಜಿ ಜನತ ಐ ಫೀಲ್ ಲೈಕ್ ದೇ ಆರ್ ವೆರಿ ಕ್ಲೋಸ್ ಟು ಮೀ ಅಂದ್ ಬೊಕ್ಕ ಅಥವಾ ಇಂಚ ಎನ್ವೆ ಯಾನು ಅಕಲೆಗ್ ಕಾತದ ಅಕಲು ವ್ಲಾಗ್ಸ್ ಮಿಸ್ ಮಲ್ಪದೆ ತುಪ್ಪೆ ಮಾತೇನಲ್ಲ ತುಪ್ಪೆ ಬಟ್ ಮುಕುಲ್ ಮೂಜಿ ಜನ ಐ ಫೀಲ್ ಲೈಕ್ ದೇ ಆರ್ ವೆರಿ ಕ್ಲೋಸ್ ಟು ಮೀ ಅಂದ್ ಫೀಲ್ ಆದ್ ವಾಚ್ ಮನ್ಪೆ ಓಕೆನಾ ಅವ್ ಏರ್ ಗೊತ್ತುನ ಒಂಜಿ ವಿದ್ಯಾ ಶೆಟ್ಟಿ ಬೊಕೊಂಜಿ ರಂಜಿತನ ಬಗ್ಗೆ ನಿಕಲೆಗ್ ಗೊತ್ತು ಪುಣು ದಯಪಣ ಆರ್ ಫೇಮಸ್ ಇದೆ ತುಳುತಕಲೆಗ್ ಮಾತಾರೆಗ್ಲ ಗೊತ್ತುಪುನು ಅಂಡ್ ಒನ್ ಮೋರ್ ಪರ್ಸನ್ ಇಸ್ ವೀಕೆಂಡ್ ಕುಶಲ್ ಸೊ ಒಂದು ಮೂಜಿ ಜನತ ವ್ಲಾಗ್ಸ್ ಮಿಸ್ ಮನ್ಪಂದೆ ತುಪ್ಪೆ ಅಂಡ್ ವೀಕೆಂಡ್ ಕುಶಲ ವಿದ್ಯಾ ಶೆಟ್ಟಿಲ ಇರುವೆಲ್ಲ ಎನ್ನ ಪೂರಾ ವಿಡಿಯೋಸ್ ಕಮೆಂಟ್ ಮಾಡುವರು ಹೆಂಗ್ ಗೊತ್ತು ಜಿ ನಿಕುಲ್ ಬೈ ಚಾನ್ಸ್ ನಿಕುಲ್ ಪೋದ್ ವಿಸಿಟ್ ಲ ಮಂತದ ಉಪ್ಪರಕಲ್ನ ಚಾನಲ್ ಇನ್ ಕೇಸ್ ನಿಕುಲ್ ತೂದಿತ್ತು ಜಡ ಅವರ ತೂಲೆ ತೂದು ವಿಸಿಟ್ ಮನ್ಪುಲೆ ಮೂಜಿ ಜನತಲ ಪನೊಂದುಲ್ಲೆ ಬೈ ಚಾನ್ಸ್ ನಿಕಲಿ ಗೊತ್ತಿತ್ತು ಜಿನ ಮೂಜಿ ಜನತಲ ತುಲೆ ವಿಸಿಟ್ ಮನ್ಪುಲೆ ಇಷ್ಟ ನಕಲಿನ್ ಪೂರ ಫಾಲೋ ಮನ್ಪುಲೆ ಐ ಫೀಲ್ ಲೈಕ್ ದೇ ಆರ್ ವೆರಿ ಕ್ಲೋಸ್ ಟು ಮೀ ಅಂಡ್ ಎಂಕಕುಲು ಒಂಜಿ ಕ್ಲೋಸ್ ಫ್ರೆಂಡ್ಸ್ ಅಂತ ಫೀಲ್ ಆಪುನು ಸೊ ಮೊಕಲ ಮೂಜಿ ಜನತ ಮಿಸ್ ಮಲ್ಪಂದೆ ಕಾತಿದ್ದು ಮೊಕಲ ವ್ಲಾಗ್ಸ್ ತೂಪೆ ಅದೇ ನಿಕೋಸಿ ಆನಂತು ಮಿಸ್ ಮನ್ಪುಜಿ ಬಾಕಿದ ಕಲ್ನಲ್ಲ ತೂಪೆ ಮೊಕಲ ನಿಕುಲೇನೋ ಚಿ ಬಾಕಿದ ಕಲ್ನ ತೂಪು ಜನ ಮಸ್ತ್ ಜನ ತೂಪೆ ಮಸ್ತ್ ಉದ್ದ ಉಂಡು ಐನ ಲಿಸ್ಟ್ ಬಟ್ ಮೊಕುಲ್ ಮೂಜಿ ಜನ ಐ ಫೀಲ್ ಲೈಕ್ ದೇ ಆರ್ ವೆರಿ ಕ್ಲೋಸ್ ಟು ಮೈ ಹಾರ್ಟ್ ಸೊ ದಿಸ್ ಇಸ್ ದ ಸ್ಟೋರಿ ಅವನೊಂಜಿ ಕ್ವೆಶನ್ಗೆ ಆನ್ಸರ್ ಮನ್ಪರೆ ಇತ್ತನು ಅಂಡ್ ಆನ್ಸರ್ ಮನ್ಪುನಾಗ ಒಂದುಲ ಒಂಜಿ ಪಂದು ಬುಡ್ಕ ಅಂತ ಫೀಲ್ ಆಂಡು ಪಂದು ಬುಡಿ ಸೊ ಇತ್ತೆ ಅನ್ ಪಂಡೈತೆ ರಪ ಅವೇನ್ ಮನ್ಪುಡ ಆಯ್ ಬತ್ತಿ ಬೊಕ್ಕ ಆಯ್ ಉನ್ಪಾದು ಬೊಕ್ಕ ಓದಾದು ಸೊ ಪೂರ ಎನ್ನ ಸ್ಕೆಡ್ಯೂಲ್ ಉಂಡು ಸುಮಾರು ಅವ್ ಪೂರ ಫಿನಿಶ್ ಅನ್ನಕ ಪೈಯಡ್ ಆಪು ಸೊ ಇತ್ತೆ ನಾನು ಹೊರಡ್ತೀನಿ ಬೇಗ ಹೊರಡ್ತೀನಿ ನಮ್ಮ ಪ್ಲೇನೆಟ್ ಪೋಂದು ಐತೆ ಪ್ಲೇನೆಟ್ ಪೋನಾಗ ನಮಕ್ ಪೈಲಟ್ ಏರನ್ ಗೊತ್ತು ಪುನ ಗೊತ್ತುಜಿ ಆಂಡನ ನಮ್ಮ ರಿಲ್ಯಾಕ್ಸ್ಡ್ ಕುಂದುಪ್ಪ ಅಂಚೆನೆ ಶಿಪ್ಪುಡ್ಲ ಪೋಂದುಪ್ಪ ಪಂದೊಚ್ಚಿ ಬಾಲೆ ಲೈಟ್ ಉಂದಾಪುಡು ಶಿಪ್ಪುಡ್ಲ ಪೋಂದುಪ್ಪ ಶಿಪ್ಪುಡಿತಿನ ಕ್ಯಾಪ್ಟನ್ ಏರನ್ ಗೊತ್ತು ಪುನ ಗೊತ್ತುಜಿ ಆಂಡಲ ನಮ್ಮ ರಿಲ್ಯಾಕ್ಸ್ಡ್ ಕುಲುವ ಅಂಚೆನೆ ಬಸ್ಡ್ಲ ಪೋಂದುಪ್ಪ ಬಸ್ಡ್ ಏರು ಪೇರ್ ಬಾಲೆ ಡ್ರೈವರ್ ಏರನ್ ಗೊತ್ತು ಪುನ ಇಜ್ಜಿ ಆಂಡಲ ನಮ್ಮ ಬಸ್ ಆರಾಮಾದ್ ರಿಲ್ಯಾಕ್ಸ್ ಪೋಂದುಪ್ಪ
ಅಂಚೆನೆ ಲೈಫ್ ನಮ್ಮದಾಯ ರಿಲ್ಯಾಕ್ಸ್ ಕುಲ್ಲುಜ ದಾಯ್ ಪಂಡ ನಮ್ಮನ ಲೈಫ್ ಏನ ಕೈ ಟುಪ್ಪುನ್ ಗೊತ್ತುಂಡೆ ತನಿಷ ಗೊತ್ತುಜಿ ಎಸ್ ವೆರಿ ಗುಡ್ ಅಂದ್ ದೇವೇರ್ ನಾ ಕೈ ಟುಪ್ಪುಂಡು ಆರ್ ಪೂರ ಎಂಕಲ್ನ ಲೈಫ್ ಎಂಚ ಬೋಡು ಅಂಚ ನಡಪಂದ್ ಕೊನೊಂದು ಪೆರೆ ಬಟ್ ಆಂಡಲ ನಮ್ಮ ರಿಲ್ಯಾಕ್ಸ್ಡ್ ಕುಲ್ಲುನೇ ಎಂಕಲ್ನ ಲೈಫ್ ಸೊ ಉಂದುಲ ಯಾನು ಇಂಚನೆ ಫೇಸ್ಬುಕ್ ಓದಿನಿ ನಿಕಲೋಟು ಪಂಕ ಅನ್ ಫೀಲ್ ಆಂಡ್ ಸೊ ಒಂದು ಲೈನ್ಸ್ ಓದುದು ಹೆಂಗ್ ಮಸ್ತ್ ಖುಷಿ ಆಣ ಅಂದತ ಎಸ್ ಎಂಕಲ ಮಾತಿರ್ನ ಲೈಫ್ ಉಡ್ಲ ದಾದನ ಆ ಒಂದು ಪುಣು ಕಷ್ಟ ಪುಣು ಸುಖ ಪುಣು ಬೇತೆ ದಾದನ ಅಚೀವ್ಮೆಂಟ್ ಮಲ್ಪರೆ ಆ ಒಂದು ಪೂಜೆ ಎಂಚಿನ ನಡತೊಂದು ಪುಣು ಎಂಕಲ್ನ ಲೈಫ್ ಆಂಡಲ ಎಂಕಲ್ ರಿಲ್ಯಾಕ್ಸ್ಡ್ ಕುಲ್ಲುನೇ ಇಜ್ಜಿ ಕಾಮದ್ ಕುಲ್ಲುನೇ ಇಜ್ಜಿ ಏತು ಪೂರ ಟೆನ್ಷನ್ ಮತ್ತನ್ವಾ ಏತು ಪೂರ ವರಿ ಮತ್ತನ್ವಾ ದಾಲ ವರಿ ಮನ್ಪುಚಿ ದಾಲ ಟೆನ್ಷನ್ ಮನ್ಪುಚಿ ಇಫ್ ಯು ಆರ್ ಗುಡ್ ಪೂರ ಗುಡ್ ಆಪುಂಡು ಪೂರಲ ಎಡ್ಡ ಆಪುಂಡು ಸೊ ಮೇರಿ ಶಾಲೆ ಹಿಡ್ದು ಬತ್ತದ ಆಂಡಿತ್ತೆ ಕುಲ್ಲುಲೆಗೆ ಇಂಚಿ ಶಾಲೆಗ್ ಯಾನಿನಿ ಒಂಜಿ 5 ಮತ್ತೆ ಒಂಜಿ 10 minutes ಲೇಟ್ ಆತ್ ಪೋತೆ ಆ ಬ್ರೇಕ್ ಇದ್ದಾಗ ಮಂತೊಂದಿತ್ತಾರೆ 10 minutes ಲೇಟ್ ಆತ್ ಏನ್ ನೋಟು ಫ್ರೆಂಡ್ಸ್ ನೋಟು ರೈಟ್ ಫ್ರೆಂಡ್ಸ್ ನೋಟತ್ತೆ ಯಾನ್ ದಾಯ್ ಗೊತ್ತುಂಡೆ ಲೇಟ್ ಬತ್ತೀನಿ 5-10 minutes ಕೊಪ್ಪರೆ ಬುಡ್ಬುಡಿನಿ ರಿಲ್ಯಾಕ್ಸ್ ಟೈಮ್ ಇಲ್ಲ ಒಂಜಿ ಕಂಪ್ಲೇಂಟ್ ಇತ್ತುಂಡು ಏಪಲ ಒಂಜಿ ಕಂಪ್ಲೇಂಟ್ ಇದ್ದಿರತ್ತೆ ಎಂಕೆಲ್ಲ ಫ್ರೆಂಡ್ಸ್ ಇಜ್ಜೆಲ್ ಗೊಬ್ಬರೆ ಅಂತ ಅದಕ್ಕೋಸ್ಕರ 5-10 minutes ಡ್ಯಾಡಿ ಅಣ್ಣ ಕರೆಕ್ಟ್ ಆಗಿ ಬರ್ತೀರಿ ಈ ರೆಂಚ ಕುಲ್ದಿತ್ತಾರೆ ಗೊತ್ತು ನಿಂದೆ ಅಯ್ಯೋ ಇಡೀ ಶಾಲೆ ಈಜಿ ಯಾನ್ ಪಂತ ಆಕ್ಚುಲಿ ನಮ್ಮ ಮನಸ್ಸು ಇತ್ತೇರೆ ಮರತ್ ಪೋತುನಿ ನಮ್ಮ ಮನಸ್ಸು ದಾದ ಒಂದಿತ್ತಿನ ಪಂಡ ಇಡೀ ಶಾಲೆದ ಫುಲ್ಲು ಮಾತ ಪೇರೆಂಟ್ಸ್ಲ ಬೈದೇರು ಪೂರಾ ಜೋಕುಲ್ನ ಡ್ಯಾಡ ಮಮ್ಮಲ ಬತ್ತಿದ್ಕೊನೇರಿ ಎನ್ನ ಮಾತ್ರ ಡ್ಯಾಡ ನನ್ನೆಲ್ಲ ಬೈದಿಜೆ ಓ ದೇವಾ ನಿಂಚು ತಿರ್ಗುನಾಗ ಡ್ಯಾಡ ಬತ್ತಿಜೇರಿ ಯಾನ್ ಬತ್ತೆ ಖುಷಿ ಆಂಡೇರಿಗೆ ನಂತೂದು ಒಂದು ಡ್ಯಾಡನ ಪೂರ ಐಗ ಡ್ಯಾಡ ಟೂಲ್ಸ್ ಇಷ್ಟ ಅಂದು ಒಂಜಿ ಟೂಲ್ ಕಿಟ್ ಗಿಫ್ಟ್ ಅದು ಕೊಡ್ತೇವೆ ರಿಪೇರಿ ಮಾಡ್ತಾರೆ ಒಂಜು ದಿನ ಲೈಟ್ ರಿಪೇರಿ ಮಂತಿದ್ಜಿ ಒಂದು ಜನ ಮಲ್ತಿದ್ದ ಬುಣ್ಣ ಮನ್ಪೇರು ದಾದೊಡಲು ರಿಪೇರಿ ಮನ್ಪೇರು ರಿಪೇರಿ ಪೋದು ಫ್ಲಾಪ್ ಅವು ನಾನೊಂದು 4 ಬೇಲೆ ಎಕ್ಸ್ಟ್ರಾ ಅವು ಆಕ್ಚುಲಿ ಡ್ಯಾಡ ಬಾಲೆ ಎಂಕ್ ಎಕ್ಸ್ಟ್ರಾ ಕಾಸು ಕೊಡ್ದಿತ್ತೇರು ಸ್ಕೂಲ್ದ ಬರಿಟೊಂಜಿ ಕೇನ್ ಸ್ಕೂಲ್ದ ಬರಿಟೊಂಜಿ ಐಸ್ ಕ್ರೀಮ್ದ ಅಂಗಡಿ ಉಂಡು ತಿನ್ನೊಂದ್ ಬಲೇ ಅಂತ ಯಾನ್ ಮಾತ್ರ ಅವೇ ರಿಕ್ಷಾಡ್ ಬತ್ತೆ ರಿಕ್ಷಾ ತಿಕ್ಕುಜಂದ್ರೆ ಅವೇ ರಿಕ್ಷಾಡ್ ಪತ್ತೊಂದ್ ಬತ್ತೆ ಪೀರ ಸಾರಿ ಅವೇ ಮೂಲ್ ಬತ್ತದ ಕೊಡ್ಪದೆ ಲೇಸ್ ಕೊಡ್ಪದೆ ಬೊಕ ಯಾನೊಂಜಿ ಚಾಕ್ಲೇಟ್ ಕೇಕ್ ತಿಂದ್ರಿ ಎಮ್ಮಿ ಚಾಕ್ಲೇಟ್ ಪೂರ ಉಂಡು ಟೂಲ್ ಕಿಟ್ ದಾದ ಪೂರ ಉಂಡು ಅವ್ ಪೂರ ಆಯ್ನ ಕಿಟ್ಟು ಉಂಡು ಅವ್ ಮಿನಿ ನಿಕಲಿಗೆ ತೊಚ್ಪಾಯ್ದಿಂದ ಆಯ್ತ ಜೆಪ್ಪ ಬೊಕ ರಾತ್ರಿ ಒಂದು ಪೂರ ಟೂಲ್ಸ್ ಕಿಟ್ ಉಂಡು ಸೊ ವಾಟ್ಸ್ ಯರ್ ಪ್ಲಾನ್ ಇನಿ ಟೈಮ್ ಆತುಡು ಆಲ್ಮೋಸ್ಟ್ 4 o'clock ಅವನ್ ಬರ್ತನೆ ಇನಿ ಬಾರಿ ಲೇಟ್ ದಯಪಂಡ ಬಾರಿ ಲೇಟ್ ಈತ್ ಪೊಡ್ತುಕ್ ಸುಮಾರು ಬೇಲೆ ಆದು ಪುಣ ಇದ್ದಾಲ ಆತು ಜೊತೆ ಫಸ್ಟ್ ಮೀಪಾದ್ ಬಿಡೋಡಿ ಮೇಲೆ ಮೀಪಾದ್ ಬೊಕ್ಕ ಬಯರ್ಡ್ ಬೊಕ್ಕ ಓದಾರೆ ಕುಲ್ಲಾಗ ಒಂದು ದಯಪಂಡ ಎನ್ನ ಹೆಡ್ಡೇಕ್ ಪಿರಾ ಸ್ಟಾರ್ಟ್ ಆಂಡು ಆಕ್ಚುಲಿ ಒಂಚೂರ್ಲಿ ಸ್ಲೋಲಿ ಸ್ಟಾರ್ಟ್ ಆಂಡು ಹೆಂಗ್ ಮುಲ್ಪ ನೆಕ್ ಪೇನ್ ಬರ್ಪುಂಡು ನೆಕ್ಲ ಮುಲ್ಪ ಇಡೆ ಮುಟ್ಟ ಪೇನ್ ಬರ್ಪುಂಡು ಅಪ್ಪಾಗ ಗೊತ್ತಾಪುಂಡು ಓಕೆ ನೆಕ್ಸ್ಟ್ ಬರ್ಪೇರು ಮೇರು ಇಡೆ ಪೂರ ಬರ್ಪೇರು ಅಂತ ಗೊತ್ತಾಪುಂಡಿತ್ತು ಸ್ಟಾರ್ಟ್ ಆತುಂಡು ಪೊಕಡೆ ತೆರಿತೊಂದುಲ್ಲ ಯಾನು ಮೂಲ್ ಸ್ಟಾರ್ಟ್ ಆತುಂಡು ಪೇನ್ ನನೈತೆ ಇಡೆ ಬರ್ಪುಂಡು ಸೊ ಬಿಫೋರ್ ದ್ಯಾಟ್ ಎಂಟ್ ಮಾತ್ರ ಇಡದಿತ್ತು ವ್ಯಾನ್ ಈ ವ್ಲಾಗನ್ನ ಇಡೆಗೆ ಎಂಡ್ ಮನ್ಪೆ ಶೇಕಾ వచ్చి ಲೈಟ್ ಉಂದಾಪುಂಡು ಸೊ ಈ ವ್ಲಾಗನ್ ಯಾನ್ ಇಡೆಗೆ ಎಂಡ್ ಮನ್ಪೆ ಆಯ್ನಾತ್ ಬೇಗ ಪಿರ ತಿಕ್ಕುವೆ ನಿಕಲೆಗ್ ಬೊಕ್ಕೊಂಜಿ ಪೊಸತಾಯ್ನ ವ್ಲಾಗ್ ಲೈಕ್ ಶೇರ್ ಸಬ್ಸ್ಕ್ರೈಬ್ ಯಾನ್ ಪನ್ಕ ಅಂದಿತ್ತೆ ಐದು ಮಾಯನೆ ಕಂಡೆ ಸೋ ಸ್ವೀಟ್ ಮೈ ಸಪೋರ್ಟರ್ ಮೈ ಬಿಗ್ಗೆಸ್ಟ್ ಸಪೋರ್ಟರ್ ಎನ್ನ ಮೋಟಿವೇಟರ್ ಇಂಬೆ ಯಾನ್ ಬ್ರೇಕ್ ಕೊರ್ದಿತ್ತಿನಾಗ ಕೇಳಿತ್ತೆ ಅಮ್ಮ ಈ ರೀತಿ ವ್ಲಾಗ್ಸ್ ಮನ್ಪುಜರ ಯೂಟ್ಯೂಬ್ ವಿಡಿಯೋ ಪಾಡುಜರ ದಾಯಗ್ ಕೇಳೊಂದಿತ್ತೆ ನಡ ಓಕೆ ಸಿ ಸೂನ್ ಬೇಗ ತಿಕ್ಕುವೆ ಆಯ್ನತ ಬೇಗ ಪಿರ ಒಂಜಿ ಪೊಸತಾಯ್ನ ವ್ಲಾಗ್ ಟೇಕ್ ಕೇರ್ ಆಲ್ ಆಫ್ ಯು ಲಾಟ್ಸ್ ಅಂಡ್ ಲಾಟ್ಸ್ ಆಫ್ ಲವ್ bye ಟಾಟಾ see you